ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಒಂಜಿ 4-5 ದಿನ ಆತುಂಡು ವೀಡಿಯೋಸ್ ಏನು ಪಾಡ್ದಿನಿ ಇಜ್ಜಿ ಅಪ್ಲೋಡ್ ಮಂದಿಜ್ಜಿ. ದಾಯ್ ಪನ್ನ ಕಾರಣ ದಾದ ಪನ್ನಗ ಜೋರು ಬರ್ಸಲ್ಲ ಬಕ್ಕೊಂಜಿ ಮೇನ್ ಪನ್ನಗ ಕಂಟೆಂಟ್ಲ ದಾಲ ತಿಕ್ಕು ಜಿಡ ಇಂಚ ಪಾಡ್ನದ. ಸೊ ಏನಂಚ ದಾಲ ಪಾಡ್ದಿಜಿ ಕಂಟೆಂಟ್ಲಿಂಗ್ ದಾಲ ತಿಕ್ಕು ಜಾಂಡ್. ಸೊ ಇಂಚನೆ ಕುದೊಂದು ಆಲೋಚನೆ ಮಲ್ಪನಾಗ ದಿನಲ ಪಾಡು ವೀಡಿಯೋಸ್ ಇಟ್ಟಾತೆ ಒಂಜಿ ಸ್ಟಾರ್ಟ್ ಮಲ್ದೆ ಯೂಟ್ಯೂಬ್ ಜಾಂಡ ಒಂದೊಂದು ಪಾಡುಡು ಬಂದು ಎನ್ನೆನಾಗ. ಸೊ ರಪ್ಪ ಒಂಜಿ ಕಂಟೆಂಟಿಂಗ್ ನೆನಪು ಬತ್ತುಂಡು ಬಂದು ಟಾಟಡ ತೂನಗ ಗೊತ್ತುಪ್ಪು ಆಲ್ಮೋಸ್ಟ್ ಪುಂಜೋಕ್ಲಿಗೆ ಮಾತಾರಿಗ್ಲ ಫೇವ್ರೇಟ್ ಎಂಕಂತೂ ಮಸ್ತ್ ಫೇವ್ರೇಟ್ ಇಯರಿಂಗ್ಸ್. ಓಕೆನಾ, ಇಯರಿಂಗ್ಸ್ ಕಲೆಕ್ಷನ್ ಮಲ್ಪುನ್ ಪಂಡ ಎಂಕ್ ಭಾರಿ ಇಷ್ಟ. ಇಯರಿಂಗ್ಸ್, ಬ್ಯಾಂಗಲ್ಸ್, ಸೆಟ್ ಕಂಠೀಪುರ ಆ್ಯಂಡ್ ಡ್ರೆಸ್ ಈತು ಆಲ್ಮೋಸ್ಟ್ ಮಾತು ಪುಂಜೋಕ್ಲಿಗ ಮಸ್ತ್ ಇಷ್ಟ. ಸೊ ಒಯ್ಕ್ ಕಾಸು ಪಾಚಿಂದಾಂಡಲ ನೆಕ್ ಕಾಸು ಪಾಡುವೇರು. ಸೊ ಓಕೆ, ನಮ್ಮ ಸ್ಟಾರ್ಟ್ ಮಲ್ಪುಗಂತ ಫೇವ್ರೆಟನ್ನು ಸೊ ಮಸ್ತ್ ಇಷ್ಟ ಅವು ಪೋದವಳು ತೂಯಿನ ಕೂಡಲೇ ಎಂಕ್ ಇಷ್ಟ ಆಡಿಗೆ ತೊಂಚಿಂದ ಇಯರಿಂಗ್ಸ್ ಚೂರು ಕಲರ್ಲಟ್ಟೆಲ್ಲ ಬರ್ತದೆ ಪನ್ನ 1.5 years ಆತ ನೆಕ್, 1.5 ವರ್ಷ ಆತಂದ ನೆಕ್. ಜಸ್ಟ್ 100 rupees ಕೊಡ್ತೀನ. ಸೊ ಒಂದು ಇಂಚ ಪನ್ನ ಚೋಜುಳೆ ಕ್ಯಾಮರಾಕ್ಕೆ ಸರ್ಕಲ್ ಬರ್ತದೆ, ರೌಂಡ್ ಬರ್ತದೆ. ಈ ನಮ್ಮ ಚೂಡಿ ಮಾತ ಪಾಡ್ಬೋತೆ ನಮ್ಮ ಗೌನ್ಸು ಚೂಡಿದಾರು. ಸೊ ಐಕೊಂದು ಮಸ್ತ್ ಸೂಟ್ ಹಾಕ್ಬೋದು. ಸೊ ಹಿಂಗೆ ಮಸ್ತ್ ಇಷ್ಟ. ನಾನು ಒಂದು ಕಲರ್ ಡಲ್ಲ ಅಂಡಲ್ಲ ದೀವೊಂದೆ. ಸೊ ನನ್ನೆಲ್ಲ ಏನು ಪಾಡೊಂದುಲ್ಲೆ ಚೋಡೆ ಗಂಡ ಪೂನೆಗೆ ಪಾಡುವೆನು ಒಂದೊಂದು ನಮ್ಮ ಮಸ್ತ್ ಫೇವ್ರೇಟ್ ಜುಮ್ಕ. ಆ್ಯಕ್ಚುಲಿ ದಾದ ಪನ್ನ ಜುಮ್ಕಂದ ಅಂತ ನಮೀನಿಡು ಉಂಡು. ಸೊ ಇಂಕ ಜುಮ್ಕಲ್ಲ ಮಸ್ತ್ ಇಷ್ಟ. ಸೊ ಎದಾಲ ಜುಮ್ಕ ಪಾಟದ ಮಕ್ಳು ಅಂತ ಓಕೆ ಹಾಕೊಂಡತ್ತೆ. ಸೊ ಒಂದು ಜುಮ್ಕ ಏನು ಒಂದು ಎಂಕ ಒಂಜಿ ಕಂಟಿಡ್ ಬೈದೀನಿ. ಸೊ ಒಂದು ಮಸ್ತ್ ಲಾಯ್ಕೊಂಡು ಕಲರ್ಲದಲ್ಲಿ ಸೇಮ್ ಪ್ಯೂರ್ ಗೋಲ್ಡ್ ಲಕನೆ ತೋಜುಂಡು. ಸೊ ನಿಂಗೆ ಮಸ್ತ್ ಇಷ್ಟ ಎಂಕ್ ಒಂದು ಒಂಜಿ ಕಂಟಿಡ್ ಎಂಕ್ ತಿಕ್ಕದೀನಿ ಏನು. ಸೊ ಒಂದು ಬತ್ತು ಒಂದು ಏನೋ ಒಂಜಿ ಒಲ ಜಾತ್ರೆ ಅಂದೆ ತೊಂದಿನಿ. ಒಂದು ಜಾಸ್ತಿ ಜಾತ್ರೆ ಇಲ್ಲದೆ ತೊಂದು ಚಿಪ್ಪು ಅಂತ ನಮ್ಮಂತ ಬಜೆಟ್ ತೋಪಿನಕ್ಲು ಅಂತ ಕಮ್ಮಿಗೆ ತಿಕ್ಕು ಬಂದಿತ್ತು. ಸೊ ನಮ್ಮ 40-50 rupees ತಿರ್ತಾರೆ ಹೋತಿನೇ ಆತೇಟೆ ಅಲ್ಲಿ ಒಂದೊಂದು ತೂದು ಎಂಕ್ ಇಷ್ಟ ಏನಕ್ಕೆ ಒಂದೇ ತೊಂದಿ 100 rupees. ಸೊ ಎಂಕ್ ಒಂದು ಒಂದೇನು ಕರೆಕ್ಟ್ ಇಂಕ್ ನೆನಪು ಬರೋದು ಹಿಂದೇನು ವೈಟ್ ಅಂತೇನು ಮೀಶೋಡ ಅಂದೆ ನಾನು ಪರ್ಚೇಸ್ ಮಲ್ಲಿನೊಂದು ಮೀಶೋಡು. ಸೊ ತುಳಿಂದ ಪೆನ್ನಂಟ್ ತುಳಿ ಈ ಪೆನ್ನಂಟಿಗೆ ಮ್ಯಾಚಿಂಗ್ ಅದೊಂದು ಬೈದೆ ಲಕ್ಷ್ಮೀನ ಇಂಕ ನಮ್ಮ ಸಾರಿಗೆ ಮತ್ತು ಮ್ಯಾಚ್ ಹಾಕ್ಕೊಂಡು. ಸೊ ಒಂದು ಮಣಿ ಲಂಚನೆ ರೈಸ್ ಲಕ ಇಂಕೊಂದು ಇಷ್ಟ ಏನಕ್ಕೆ 200-250 ಆತೆ ಅರೌಂಡ್ ಆತೆ ಕೊಡ್ತೀನಿ ನಾನು. ಸೊ ಐಕೊಂದು ಬೈದೀನಿ ಜಿಂಕ ಇಂಕ ಮಸ್ತ್ ಇಷ್ಟ. ಒಂದು ಒಂದೇನೊಂಜಿ ರಡ್ಡು ಸತಿ ಪಾತೆ ಆತೆ ಒಂದು ಲೇನು ಫ್ಲಿಪ್ಕಾರ್ಟ್ ಅಡಿಗೆ ತೊಂದಿನಿ. ಸೊ ಒಂದು ಲೆಂಕ್ ಇಷ್ಟ. ಫಸ್ಟ್ ಟೈಮ್ ನಿಂಗೆ ಈತು ಮಲ್ಲ ಬರ್ತದು ದೀತೀನಿ ಆನ್ಲೈನ್ ಆರ್ಡರ್ ಮಾಡ್ಕೊಂಡು ಹೆಂಗೈತಿ ಎಲ್ಲಿ ಅಂದೆ ತೋಜಿನ ಅದು ಫ್ಲಿಪ್ಕಾರ್ಟಡ್ 160 ಅದನ್ನು ಕೊಡ್ತೇನೆ ನೆಕ್. ಆನ್ಲೈನ್ ನಾನು ಆರ್ಡರ್ ಮಾಡ್ಬೋದು ನನಗೆ ಕಿನ್ನೆಲಕ್ಕ ತೋಜಿನ ಬಂದಾಗ ಮಲ್ಲಕ್ಕ ಅಂಡೆಲ್ಲ ಇಂಕ ಏನು ತೂಕ ಥರ ಚೇಂಜ್ ಉಪ್ಪಾಡು ಒಂಜಿ ಮೆಹಂದಿ ಫಂಕ್ಷನ್ಗೆ ಏನು ಒಂಜಿ ಇದು ತೊಂದಿನಿ ಒಂದು ನನ್ನ ಡ್ರೆಸ್ಸಿಗೆ ಮ್ಯಾಚಿಂಗ್. ಸೊ ಇಂಕೊಂದು ಇಷ್ಟ ಉಂಡು ಶೋಕೊಂಡು ಮಸ್ತ್ ಹಾಕೊಂಡು ಸ್ಟೋನ್ ಪುರ ಬತ್ತಲ ಹಾಕೊಂಡು ಗ್ರೇಪ್ಸ್ ಹಾಕೊಂಡು ತಿತ್ತು ಒಂಜಿ ಕಂಟಿದು ಬೈದಿನ ಎನ್ನಷ್ಟೇನ ಕಂಟಿದ ಕಲೆಕ್ಷನ್ ನಿಕ್ಲೆ ತೋಜವೆ ಅದಾಗ ಏನು ತೋಜವೆ ಒಂದು ಆಯ್ತಾ ಕಂಟಿದ. ಸೊ ಒಂದು ಐಕ್ ಬೈದಿನ ಜುಮ್ಕ ಮಸ್ತ್ ಶೋಕು ಭಾರಿ ಶೋಕು. ಒಂದು ಸಾರಿಗೆ ಮತ್ತು ಪಂತಿನ ಒಂದು ಏನೊಂಜಿ ಮದುವೆಗೆ ಪರ್ಚೇಸ್ ಮಾಡಿದ್ದೀನಿ ದೆತ್ತ ಕಂಟಿಲ ಅಂಚನೆ ಉಂಡು ಭಾರಿ ಶೋಕುಂಡು. ಸೊ ಒಂದು ದಾದಾದ ಬಣ್ಣ ನೆತ್ತ ಕೆಬಿತ್ತದ ಒಂದು ಉಂಡೈತಿ ನಮ್ಮ ತಿಕ್ಕವ ಪಿರವುದ ಅವು ಕಟ್ಟಾತ ನೈಟ್ ಒಂದು ನನ್ನಲ್ಲಿ ದಿಕ್ಕಿಟ್ಟೆ. ಸೊ ನೆಟ್ಟು ಉಂಡು ಅವು ದಾದ ಪೆನ್ನಾಗ ಪಾಶಿಕಮ್ಮಿನಿ ಪಾರ್ದು ತೋಣಿ ಪಾಶಿಕಮ್ಮನ ಡಿಜ್ಜಾಂಡು
ಕಂತು ತೋರೆ ತಿಕ್ಕ ತೋರಿಸು ಲಿಂಕ್ ಮತ್ತೊಂಜಿ ಕಂಟಿಡೆ ಬೈದಿನಿ ಅಂಕ ಸೊ ಫ್ಲಿಪ್ಕಾರ್ಟ್ ಅದನ್ನು ತೆಕೊಂಡಿನಿ ನಾವು ಅವು ಕಂಟಿ ತಂಗ ಪಂದಂಗೆ ಚಪ್ಪಾವೆ ಒಂದು ಪಾರ್ಶ್ವ ಕುಂಜುಮ್ಕ ಒಂದಿಟ್ಲ ಲಕ್ಷ್ಮಿ ಸೊ ಲಕ್ಷ್ಮಿ ಒಂದು ಲಿಂಕ್ ಇಷ್ಟ ಕಂಟಿಡೆ ಇದೆ ತೊಂದಿ ಒಂಜಿ ನೆಕ್ಲೆಸ್ ತಲಕ ಬೈದಿನಿ ಸ್ಟೋನ್ದ ಐಟ್ ಗೆತ್ತೊಂದಿನಿ ಒಂದು ಸಾರಿ ಬೈತೀನಿ ಸೊ ಒಂದೆಲ್ಲ ಶೋಕುಂಡು ಒಂದೆಲ್ಲ ಡ್ರೆಸ್ಗೆ ಬರೋ ಶೋಕ ಬಂದು ಸಾರಿಗೆಲ್ಲ ಶೋಕ ಬಂದು ಒಂದೆಲ್ಲ ಇಷ್ಟ ಏನು ಬರೀ ಕಲೆಕ್ಷನ್ ಮಾಡ್ತಿದ್ದಿ ತರಬೇನೆ ಹಾಕು ನಿಂಗೆ ಕೊಂಚ ವರ್ಷ ಬನ್ನ ತರಬೇನೆ ಜಾಸ್ತಿ ನೆಕ್ಸ್ಟ್ ಸೊ ಒಂದು ಪೂರ ಸಂತೆ ನಮ್ಮ ಈ ಜಾತ್ರೆದ ಸಂತೆ 40 ರೂಪೀಸ್ಗೆ ಮತ್ತೆ ತಿಕ್ಕೊಂಡದೆ ಆಯ್ತಾ ಸೊ ಇಂಕ ಸಿಲ್ವರ್ಲ ಮಸ್ತ್ ಇಷ್ಟ ಇಂಕ ಮಸ್ತ್ ಶೋಕು ಡ್ರೆಸ್ಸಿಗೆ ಮ್ಯಾಚ್ ಹಾಕೊಂಡು ಸಾರಿಗೆಲ್ಲ ಮ್ಯಾಚ್ ಹಾಕೊಂಡು ಫ್ಯಾನ್ಸಿ ಸಾರಿಗೆ ಮಸ್ತ್ ಮ್ಯಾಚ್ ಹಾಕೊಂಡು ನಿಂಗೆ ಇಷ್ಟ ಒಂದು ಫ್ಲಿಪ್ಕಾರ್ಟಿಗೆ ತಂದಿನಿ ಒಂದು ಇಂಚ ಗೊತ್ತಂದರೆ 4 ಜೊತೆ ಬೈದಂಡು ಸೊ 4 ಜೊತೆ ಇಡ್ದಾದ ಒಂದು ವೆಯ್ಟ್ ಇಜ್ದಾಲ ಓಕೆನಾ ಒಂದೆಟ್ಟು ಒಂದೇನು ವೇರ್ ಮಲ್ದಿಜಿ ಒಂದುಲ ವೇರ್ ಮಲ್ದಿಜಿ ಒಂದುಲ ವೇರ್ ಮಲ್ದಿಜಿ 140 ಅದ ನಾ 4 ಸೆಟ್ ಬೈದಂಡು ಹಿಂಚಿಂದ 4 ಸೆಟ್ ಒಂದು ಸೆಟ್ ಏನು ತಿಬರ್ದ ಜಾತ್ರೆಗೆ ಅದನ್ನು ಪಾಡಂ ಪೋತೀನಿ ಸೊ ಪೋನಾಗನೇ ಎನ್ನ ಕೆಬೀರ್ದೆ ತಾಳ್ದಿಂಡು ಬೈಕ್ರ ಪೋನಾಗನೇ ಇನ್ನೊಂದು ಜುಮ್ಕ ಒಂದು 1 ಗ್ರಾಮ್ ಜುಮ್ಕ ಒಂದು 5 ಇಯರ್ಸ್ ಅಂಡೆ ಅಂದ್ ಬರ್ತಿ 5 ಇಯರ್ಸ್ ಅಂಡ್ ಒಂದಕ್ಕೆ ಈ 1 ಗ್ರಾಮ್ ಜುಮ್ಕ ಒಂದು ಚೂರ್ಲ ಕಲರ್ ಕೊತ್ತು ಚಿತ್ತಾಗಲ್ಲ ತುಚ್ಚಿ ಆಡೆ ಒಂದು ಲಂಚನೆ ಮಂದೆ ನೆಕ್ತಲ್ಲ ಕಡೆನಿ ಕಟ್ ಆಡಲ್ಲ ದಿವಂದೆ ಅದು ಇಂಚ ಕಟ್ಟಾತ ಮಂದಿ ಹಿಂಗೆ ಗೊತ್ತಿದ್ದು ಹಿಂಗೆ ಕಟ್ಟಾತ ಅಂದತ್ತಲ್ಲ ಇಷ್ಟು ಪುರ ಕಿನ್ನೆ ಇಯರಿಂಗ್ಸ್ ಒಂದು ಪುರ ನಮ್ಮ ಮಗಲ್ಲ ಪುರ ಕಿನ್ನೆ ಅವು ಬರ್ಸಿ ಜೋಜಪ್ಪ ಇಲ್ಲಿ ಗುಂಡು ಮತ್ತೊಂದು ಕಿನ್ನೆ ಮಸ್ತ್ ಸ್ಮೋಲ್ ಆಯ್ತು ಮತ್ತು ಬೋಡ್ಸಿ ಅಲ್ಲೆಲ್ಲ ಮಸ್ತ್ ಉಂಡು ಇಯರಿಂಗ್ಸ್ ಸೊ ಕುಡೊಂಜಿದಾದ ಬನ್ನಾಗ ಯಾನೊಂದು ಮಸ್ತ್ ಪಂಡ ಮಸ್ತ್ ಇಂಕು ತೂನ ಪುಡಿ ಇಷ್ಟ ಏನು ಆರ್ಡ್ರ್ ಮಾಡಿದ್ದೀನಿ ಮೀಶೋಡಿ ಏನು ಆರ್ಡ್ರ್ ಮಾಡಿದ್ದೀನಿ ಯಾನ್ ಪನ್ಪೇನು ಆನ್ಲೈನ್ ಎಡ್ಡೆಲ್ಲ ಬರ್ಕೊಂಡು ಎಡ್ಡೆದ ಅಂತೆಲ್ಲ ಬರ್ಕೊಂಡು ಬಂದಿದ್ದು ಸೊ ಇಂಕು ಮಸ್ತ್ ಬೇಜಾರ ಉಂಡವು ಇಂಕು 150 ರೂಪೀಸ್ ಕೊಡ್ತೆ ಅನ್ನೋದಕ್ಕೆ ಆ ಬಗ್ಗೆ ಪೊಕ್ಕಡೆ ನಾನು 150 ರೂಪೀಸ್ ಕೊಡ್ತೀನಿ ಅಂದೆ ಸೊ ಅದ ಒಂದು ಕಪ್ಪ ಹತ್ತಂತಲ್ಲಿ ಏನು 2 ಸತಿ ಮಾತ್ರ ಏನು ಪಾಡ ಕಪ್ಪ ಹತ್ತಂದು ಸೊ 150 ವೇಸ್ಟ್ ಒಂದಿಲ್ಲ 1 ಗ್ರಾಮ್ದನೆ ಮಾಟಿ ಒಂದಿಲ್ಲ ಕೆಲವು ಟೈಮ್ ಒಂಜಿ ಮದ್ಮೆ ಮತ್ತು ಪಾರ್ದೆ ಮಾಟಿಂದು ಬತ್ತು ಒಂದು ಫ್ಲಿಪ್ಕಾರ್ಟ್ ಹಂಗೆ ತಂದೀನಿ ಒಂಜಿ ಸತಿಲ್ಲ ವೇರ್ ಮಲ್ದು ಜಾನು ಸೊ ಒಂದು ದಾದಪ್ಪನ ಫ್ಲಿಪ್ಕಾರ್ಟ್ ಒಂದು ನಿಜವಾದ ಈ ತುದ್ದು ಉಂಡು ಒಂದು ನಾನು ಕಟ್ ಮಲ್ಲಿ ಅಂತಲೇ ಈ ತುದ್ದ ಅರ್ಧ ಪೀಸ್ ನೆಟ್ಟು ಉಂಡು ನನ್ನ ಕೈಗೆ ಒಂದು ನಿಂಗೆ ತೂದು ಇಷ್ಟ ಅಂಡು 120 ರೂಪೀಸ್ ಅದನ್ನು ಕೊಡ್ತೆ ಒಂದು ಇಂಕ್ ಮಸ್ತ್ 120 ಇಜ್ಜ ನೆನ್ತಿಜ್ಜೆ ಇಂಕ್ ಫ್ಲಿಪ್ಕಾರ್ಟ್ ಡೆಗೆ ತಂದೀನಿ ಒಂದು ಓಕೆ ಮಸ್ತ್ ಹಾಕೊಂಡು ಒಂದು ಸಾರಿಗೆಲ್ಲ ಮ್ಯಾಚ್ ಆಗ್ತದೆ ಗೋಲ್ಡನ್ ಕಲರ್ ಜಾತ್ರೆ ಇರ್ತಿತ್ತು ನೆನ ಮಸ್ತ್ ಇತ್ತಿನ್ಕೆ ಬಿಟ್ಟು ಪೂರ ಕಪ್ಪದು ಪೋತುಂಡು ಪೂರ ದಕ್ಕದೇನು ಸೊ ಒಂದು 40 ರೂಪೀಸ್ದ ಒಂದುಲ ಜಾತ್ರೆ ಹಂಗೆ ತೊಂದಿ ಕಾತು ಒಂದು ಜುಮ್ಕು ಒಂದುಲ 100 ರೂಪೀಸ್ದ ಜುಮ್ಕು ಒಂದುಲೇನು ಸುರತ್ ಕಳ್ಳೊಂದು ಶಾಪ್ ಹಂಗೆ ತೊಂದಿ ನಂಗೆ ತೂದು ಇಷ್ಟ ಅಂಡು ಸೊ ಒಂದುಲ ಸಾರಿಗೆ ಮತ್ತು ಪಾಟ ಎಡ್ಡು ಜುಮ್ಕ ಅವೇ ನಮ್ಮ ಮಗಲೇ ಅಂದೆ ತೊಂದಿನಿ ಫ್ಲಿಪ್ಕಾರ್ಟಿಗೆ ತೊಂದಿನಿ ಒಂದು 130ಗೆ 14 ಜೋಡಿದ ಅದನ್ನು ಬೈದಂದು ಮಸ್ತ್ ಲಾಯ್ಕ್ ಉಂಟು ಶೋಕ್ ಉಂಟು ಇದಕ್ಕೆ ಇನ್ನೇ ಜುಮ್ಕ ಸೊ ಯಾಲ ದಿವೊಂದು ಜುಮ್ಕನ್ ಪೂರ ಅರ್ಜೆಂಟಿಗೆ ಒಂದು ಡ್ರೆಸ್ಗೆ ಪೂರ ಮ್ಯಾಚ್ ಆಗುಂಟು ಯೂತ್ ಕಲರ್ ಉಂಟು ಯೂತ್ ಕಲರ್ ಉಂಟು ಏನಕ್ಕೆ ಇಷ್ಟ ಇವಕ್ಕೆ ಮಸ್ತ್ ಇಷ್ಟ ಅನ್ನೊಂದು ಭಾರಿ ಶೋಕದೊಂದು ಬಿತ್ತ ಏತ ಶೋಕುಂಡು ಭಾರಿ ಶೋಕುಂಡವೆ ಭಾರಿ ಶೋಕುಂಡ ಒಂದು ನನ್ನ ಒಂಜಿದ್ದೀನಿ ಏನು ಪಂಡೆಲ್ಲ ವೇರ್ ಮಲ್ಪನ ಪನ್ಪೆ ನಾನು ವೀಡಿಯೋ ಮಲ್ತು ಪಂದಿಟ್ಟೆ ಅವಕ್ಕೆ ಬಿತ್ತ ಸೊ എനിക്ക് ಇಷ್ಟ ಒಂದು ಭಾರಿ ಶೋಕು ತೂನಗೊಂದು ಎಡ್ಡೆ ಒಂಜಿ ಲುಕ್ ಕೊಲ್ಪುಂಟು ಈ ಮದ್ಮೆಗೆ ಮತ್ತು ಪಾಟ ಸಾರಿಗೆ ಮತ್ತು ಓಕೆ ಬರ್ಬೋದು ಸೊ ಇಂಕ ಮಸ್ತ್ ಇಷ್ಟ ಒಂದು ಬಿತ್ತ ಭಾರಿ ಶೋಕುಂಡು ಸೊ ಒಂದು ತೂಡು ಯಪ್ಪ ಅಂಡಲ್ಲ ಪಾಟ ತಿಕ್ಕೊಂಡು ಹೋಯ್ ಕಾಣಲ್ಲ ಅಂತ ಸೊ ಎನ್ನ ಕಲೆಕ್ಷನ್ ಈತೆ ಈತ್ ಒಂಜಿ ಎಂದು ಈತೆ ನನ್ನೆಲ್ಲ ಮಲ್ಪಡಂದು ಆಸೆ ಉಂಡು ನೆಟ್ಟು ಓವು ಈತೆ ಅಂತ ತೋಜಾದೆ ನೆಟ್ಟು ಓಕೆ ಬಿತ್ತನಿಗೆ ಇಷ್ಟ ಅನ್ನೋದು ಕಮೆಂಟ್ ಮಲ್ಪಲೆ ಓಕೆನಾ ಸೊ ಇನ್ನಿದ ಲಾಗ್ ಕ್ಲಿಯರ್ ಇದೆ ಇನ್ನಿತ ಲಾಗ್ಡ್ ಏರಿಗೆ ಪೂರೆ ಎನ್ನ ಇಯರಿಂಗ್ಸ್ ಇಷ್ಟ ಅಂಡು ಒಂಜಿ ಲೈಕ್ ಮನ್ಪ್ಲೆ ಒಂಜಿ ಕಮೆಂಟ್ಲ ಮನ್ಪ್ಲೆ ಅಂಚನೆ ಪ್ಲೀಸ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತದ ಅಂಚೆ ನಿಂಗೆ ಸಪೋರ್ಟ್ ಮನ್ಪಲೆ